ಸೊ ಹಾಯ್ ಹಲೋ ನಮಸ್ಕಾರ ವೆಲ್ಕಮ್ ಟು ಸ್ಟೋರಿ ಒನ್ ನಂದಳಿಕೆ ಜಾತ್ರೆ ಒಂದೇ 25ನೇ ತಾರೀಕಿದಾನಿ ಸಿರಿ ಜಾತ್ರೆಯ ಪ್ರಾರಂಭವನ್ನುಂಡು ಐತ ಮೂಲು ತಯಾರಿ ನಿಕಲು ತೂವೊಲಿ ಆಲ್ಮೋಸ್ಟ್ ಪೂರ ದೇವರನ ಸೇವೆದ ಪ್ರಸಾದಲು ಪೂರ ಮೂಲು ರೆಡಿ ಆವೊಂದುಂಡು ಸೊ ನಮಕ್ ಒಂಜಿ ಸೇವೆದ ಪ್ರಸಾದದ ಬಗ್ಗೆ ಒಂಜಾತು ಮಾಹಿತಿ ಕೋರ್ರೆ ನಮ್ಮನೊಟ್ಟಿಗೆ ರವಿರಾಜ್ ಭಟ್ರಲ್ಲಿ ರವಿರಾಜ್ ಭಟ್ರೆ ನಮಸ್ತೆ. ನಮಸ್ತೆ. ಈ ವರ್ಷ ಮೂಲು ಸಿರಿ ಜಾತ್ರೆ ನಡತೊಂದು 25ನೇ ತಾರೀಕು ಸಿರಿ ಜಾತ್ರೆ ಶುರು ಆವೊಂದುಂಡು ಮೂಲತ ಪ್ರಸಾದದ ಪೂರ ಸೇವೆ ಪ್ರಸಾದ ಪೂರ ರೆಡಿ ಆವೊಂದುಲ್ಲ ಸರ್. ಈ ಸೇವೆ ಪ್ರಸಾದದ ಮಹತ್ವದ ಬಗ್ಗೆ ಇರೋ ಒಂಜಾತು ವಿಷಯ ಎಲ್ಲ ಪನ್ಪುಂಡ ಸೇವೆ ಪ್ರಸಾದ ಮಂಡ ಇಂಕಲು ಪ್ರತಿ ವರ್ಷ ಬೇತೆ ಬೇತೆ ನಮ್ಮನೆ ಇದು ಪ್ರಸಾದ ರೆಡಿ ತಯಾರು ಮಾಡ್ತಂದಿತ್ತ ಜೋರು ಬೇತೆ ಬೇತೆ ರೀತಿ ಬೇತೆ ಬೇತೆ ಈ ರುಚಿ ರುಚಿ ಒಂದು ವಿಧಟ್ಟು ಒಂದು ಮಾಡ್ತಂದು ಪ್ರಸಾದ ತಯಾರು ಮಾಡ್ತಂದಿತ್ತ ಅಣ್ಣ ಪ್ರತಿ ವರ್ಷ ಆಯ್ತಾ ಚೇಂಜಸ್ ಮಾಡ್ತಂದಿತ್ತು ಪ್ರಸಾದ ಒಂಜಿ 4 ವರ್ಷ ಬೇರೆ ಅವು ಪಂಚರತ್ನ ಬಂದು ಅವೇನು ತಯಾರು ಮಾಡ್ತಿದ್ದು ಜನಕ್ಕೆ ಒಂದು ಬರಿಯ ಬಕ್ಕ ಇದು ನೆಕ್ಸ್ಟ್ ಇಯರ್ ಈ ಮಂತ್ರಾಲಯ ಪರಿಮಳ ಪ್ರಸಾದ ಅಂತ ತಿಕ್ಕೊಂಡು ಮಂತ್ರಾಲಯ ಅವೇನು ಮಲ್ತ ಮೂಲೆ ತಯಾರು ಮಾಡ್ತೇನೆ ಮೂಲೆ ತಯಾರು ಮಾಡ್ತದ ಬೊಕ್ಕೊಂಜಿ ವರ್ಷ ಈ ತಿರುಪತಿ ಲಡ್ಡದ ಅವರ ಮೂಲೆ ತಯಾರು ಮಾಡ್ತದೆ ಭಕ್ತಾದೇವಿ ಕೂಡ ಪ್ರಸಾದ ಪಟ್ಟಂತ ಅಂಚೆ ಈ ಸರಿ ಪುಟಾಣಿ ಕಡಲೆ ಬೊಕ್ಕ ಸಕ್ಕರೆ ಏಲಕ್ಕಿ ಪಾರ್ದು ಮಿಕ್ಸ್ ಮಾಡ್ತದ್ದು ಪೂರ ರೀತಿಯ ಸೇವೆಗಳ ಒಂದೇ ಪ್ರಸಾದ ಐದಲ್ಲ ನಾಗದಂಬಿಲೋಗಿ ಬೇತಾಯ ಭೂತಪೂಜೆಗೆ ಬೇತಾಯ ಅವು ಮತ್ತೆ ದಾಲಜ್ಜಿ ಸಿರಿ ಜಾತ್ರೆ ದಾನಿ ಬರ್ಪುನಕ್ಲೆಗ್ ಮುಖ್ಯವಾದ ತಿಕ್ಕುನ ಒಂಜಿ ಪ್ರಸಾದ ಪುಟಾಣಿ ಪಂಚಗಜ್ಜಾಯ ಪ್ರಸಾದ ಪಂಚಗಜ್ಜಾಯ ಉಂಡಿತ್ತೆ ಪುಟಾಣಿ ಕಡಲೆ ಕನ್ನತದೆ ಪೊಡಿ ಮಲ್ತದೆ ಸಕ್ಕರೆ ಎಲ್ಲ ಪೊಡಿ ಮಲ್ತದೆ ಏಲಕ್ಕಿ ಬರೋ ಮಿಕ್ಸ್ ಮಾಡ್ತದೆ ಅವೇನು ಈ ಸಿಲ್ವರ್ ಪ್ಯಾಕ್ ಉಂಟು ತೊಟ್ಟೆ ಉಂಡತೆ ಐದು ಪ್ಯಾಕ್ ಮಲ್ತದ್ದು ಸ್ಟಾಕ್ ಮಲ್ ದೀಪ ಸಾಧಾರಣ 25,000 ಪ್ರಸಾದ ರೆಡಿ ಮಲ್ ದೀಪ ಐದು ಕೂಡ ಬೋರ್ಡ್ ನಾಡ ಎಂಗಲು ಈ ಗೋಣಿ ಬೇತ ಸ್ಟಾಕ್ ಮಲ್ ದೀಪ ಬೋರ್ಡ್ ನಾಡ ಬೈಯಡು ಕಮ್ಮಿ ಆನಾಗ ಕೂಡ ತಯಾರು ಮಲ್ಪ ಸರ್ ಭಟ್ರೆ ಒಂದು ಪ್ರಸಾದ ಈ ವಿಶೇಷ ದಿನ ಅತ್ತಂತೆ ಪ್ರತಿನಿತ್ಯ ಪ್ರಸಾದ ಮೂಲು ನಂದಳಿ ಕಡೆ ಹಿಂದೆ ಇಟ್ಕೊಂಡು ಪ್ರತಿನಿತ್ಯ ಬಿಡ್ತದೆ ಒಂಜಿ ವರ್ಷ ಹೆಂಗೊತ್ತೆ ಪಂಚರತ್ನ ಬಂದೈತೆ ಒಂಜಿ ವರ್ಷ ನನಂಜಿ ಜಾತ್ರೆ ಬಿಟ್ಟು ಅವೇನು ಆ ರೀತಿ ಮಾಡ್ತೊಂದಿಲ್ಲ ಅದೇ ಪರಿಮಳ ಪ್ರಸಾದ ಲಂಚಿನ ಒಂಜಿ ಜಾತ್ರೆ ಹಿಡಿದು ಒಂಜಿ ಜಾತ್ರೆಗೆ ಒಂಜಿ ವರ್ಷ ಕಂಟಿನ್ಯೂ ಅವೇ ಪ್ರಸಾದ ಇಟ್ಕೊಂಡು ಜನಕ್ಲೆಗ್ ಜನ ಓವು ಉಂದಾಕೊಂಡು ಅಪಂಡ ಸಿರಿ ಜಾತ್ರೆ ಬತ್ತಿನ ತಿಕ್ಕಂದಿನಕ್ಲೆಗ್ ವರ್ಷ ಪೂರ್ತಿ ತಿಕ್ಕೊಂಡು ಪ್ರಸಾದ ಅಂತೆ ಇಚ್ಛಾನುಸಾರ ಲೈಕ್ ಆಗಲ್ಲ ಒಂಜಿ ಈ ಟೇಸ್ಟ್ದ ರೀತಿ ಒಪ್ಕೊಂಡು ಪಂಡ ಒಂದು 4 ವರ್ಷ ಪಿರಾಡ್ದ ಬೊಕ್ಕ ಇಂಚ ಮಲ್ತಾರೆ ಸ್ಟಾರ್ಟ್ ಮಾಡ್ತಾರೆ 4 ವರ್ಷ ಅಲ್ಲ ಈ ಸುವಾಸಿಗೆ ನಂಗೆ ಮುಖ್ಯ ಸರ್ ಆರ್ನ ಪಪ್ಪ ಸುಂದರಮ್ಮ ಇದ್ದೇರು ಆರ್ನ ಮಗಕ್ಕೆ ಸುವಾಸಿಗೆ ಹೇಳ್ತಾರೆ 6 ಪ್ರತಿ ವರ್ಷ ಎಲ್ಲ ಅವೇನು ಈ ಪಂಚಗಜ್ಜ ಪ್ರಸಾದನ ನಾನಾ ರೀತಿಯ ಅವೇನು ಪ್ರಯೋಗ ಮಾಡ್ತಂದಿಲ್ಲ ಇದು ಬ್ಯಾನರ್ ಪ್ರಚಾರದ ಬಗ್ಗೆ ಎಂಚ ಉಂಟು ಅಂಚಿನ ಪ್ರಸಾದ ಬೇತೆ ಬೇತೆ ರೀತಿ ಒಂದು ಹೆಚ್ಚಿನಾಗಲೇ ಗೊತ್ತಿಪ್ಪಂದ ಒಂದು ಮಾಹಿತಿ ನಿಜವಾದ ತೋರಬೋಂಡ ಅಂಚಂಡ ಮೂಲ ಪ್ರತಿ ವರ್ಷ ಒಂಜಿ ಜಾತ್ರೆ ಸಿರಿ ಜಾತ್ರೆಗೆ ಮಲ್ತಿನ ಪ್ರಸಾದ ಒಂಜಿ ವರ್ಷ ಇಪ್ಪಡು ಬರ್ಪಿ ವರ್ಷ ಕೂಡ ಒಂದು ಚೇಂಜ್ ಆಪು ಸರ್ ನೆತ್ತ ಮುಂದಿತ್ತ ದೇವರಿಗೆ ಅರ್ಪಣೆ ಮಲ್ಪಣ ಬಂಡ ಎಂಚವ ಆ ರೀತಿ ಅರ್ಪಣೆ ಮಲ್ಪಣೆ ಮಿಕ್ಸ್ ಮಲ್ಪತ್ತೆ ಮಿಕ್ಸ್ ಮಲ್ಬೇಕಾದ್ರೆ ದೇವರನ್ನ ಎದುರಿಗಿದೆ ಸಮರ್ಪಣೆ ಮಾಡ್ತಿದ್ದೆ ಕೈ ಮುಗಿದು ಅಂಚೆ ಮೂಲು ಈ ಬ್ರಾಹ್ಮಣ ವರ್ಗದ ಸ್ವಯಂ ಸೇವಕರು ಆಗಲು ಪ್ಯಾಕ್ ಮಾಡ್ತಿದ್ದೆ ಒಂದು ಮಲ್ಪೇರ್ತಾರೆ ಪೂರ ಸಿಸ್ಟಮ್ ಅದು ಪ್ಯಾಕ್ ಮಾಡ್ತದೆ ಸರ್ ಈ ವರ್ಷ ಏತ್ತು ಪ್ಯಾಕ್ ಮಾಡ್ತಂದಿಲ್ಲ ಸರ್ ಈ ಸರ್ ಹಂಗೆ ಒಂದು ಸ್ಟಾರ್ಟಿಂಗ್ 25,000 ರೂಪಾಯಿ 25,000 ಒಂದು ಪ್ಯಾಕ್ ಮಾಡ್ತೀವಿ ರೆಡಿ ಮಾಡ್ತೀವಿ ಬಕ್ಕವಲ್ಲ ಕಡಿಮೆ ಅಂದಂಡ ಐಕಿ ಜನ ರೆಡಿ ಇಟ್ಕೊಂಡು ಬಕ್ಕ ಒಂದೆಲ್ಲ ರೆಡಿ ಇಟ್ಕೊಂಡು ಏ ಪಾಂಡಲ್ಲ ಕಮ್ಮಿ ಹತ್ರ ಉಂಡೆ ಇಂಚ ಅವರಿಗೆ ಬಿಡು ಪೂಜೆ ಅದು ಜಾಸ್ತಿ ಆಪುಣೆ ವಿನ ಜಾಸ್ತಿ ಆಪುಣೆ ಗೊತ್ತುಂಡು ಆಂಡಲ್ಲ ನಮ್ಮ ವರಾನೆ ಮತ್ತೆ ಇದು ಬಕ್ಕ ಹಾಳಾಗರವಲ್ಲದೆ ಅದಕ್ಕೆ ಎಲ್ಲ ಎಂಗಲಿಗೆ ಸಾಧಾರಣ 10 ಗಂಟೆ ರಾತ್ರಿ ಗೊತ್ತಾಗು ಜಾಸ್ತಿ ಆಪಣ ಕಮ್ಮಿ ಆಪಣ ಬಂದೆ ಎಂಗಲಿಗೆ ಗೊತ್ತಾಗು ತೂನಾಗ ಒಂದಿಟ್ಟು ರೆಡಿ ಮಲ್ ದೀಪ ಇತ್ತೆ ನಂದಳಿಕೆ ಜಾತ್ರೆ ಪಂಡ ವರ್ಷ ಕೊಯ್ಲಕ್ಕ ಲಕ್ಷ ದಾಂಟೊಂದುಲ್ಲ ಜನಸಂಖ್ಯೆ ಇಡೀ ತುಳುನಾಡು ಅತ್ತಲ್ಲ ಬೇತ ಊರು ಹಿಡ್ದಲ್ಲ ಸಿರಿ ಜಾತ್ರೆಗೆ ಬರ್ಪೇರು ಅದೇ ಮುಂದೆ ಉಲ್ತಾ ಒಂಜಿ ವಿಶೇಷ ಒಂಜಿ ಮಂಡ ಹಬ್ಬಗದಾಗ ಹುಟ್ಟುದಿನ ಮೂಲ ನಂದಳಿಕೆ ಮೂಲ ಆಗಲಿಕ್ಕೆ ಮೂಲ ಅಂಚಾದ ಈಗಿನ ಬೆಳ್ತಂಗಡಿ ಬಂಟ್ವಾಳ ಘಟ್ಟ ಶೃಂಗೇರಿ ಪೂರ ಸೈಡ್ದಾಗಲ್ಲ ಇಡೇ ಬರ್ತಾರೆ ಶುರು ಕಬತಾರ ಬಕ್ಕ ಹಿರಿಯಡಕೊಂಡು ಹಣ ಪೂರ ಇಕ್ಲ ಹಬ್ಬಗದಾರ ಮೂಲ ಪುಟದಿನ ಊರು ಉಂದಾನ ಇದ್ದಾರೆ ಪೂರ ಮಾತೆಲ್ಲ ಬಸ್ ಮೂಲ ಕೈ ಮುಗಿದು ಇತ್ತೆ ಪ್ಯಾಕಿಂಗ್ ವಿಷಯ ಒಂದು 25,000 ಪ್ಯಾಕಿಂಗ್ ಮಾಡ್ಕೊಂಡ ಮಲ್ಲ ವಿಷಯ ಸಾಧಾರಣ ಒಂದು 7 ಜನ ಸೇರಿದ ನಿಗಲೈತೆ ಸಾಧಾರಣ ಎಂಕುಲು ಕೋಡೆ ಕೊಡಿಯರೆ 22 ತಾರೀಕಿಗೆ ಧ್ವಜಾರೋಹಣ ಕೊಡಿಯರೆ ಆನಿದ ಬಕ್ಕ ಶುರು ಮಲ್ಪ ತಯಾರು ಮಾಡ್ತಾರೆ ಪೂರ ಸಾಧಾರಣ ಒಂಜಿ ಮಹಿಳೆಯರು ಬಕ್ಕ ಪುರುಷರು ಸೇರಿದು ಒಂದು 50 ಜನ ಒಟ್ಟು ಸೇರಿದು ಒಂದು ಪ್ರಸಾದ ತಯಾರು ಮಾಡ್ತಾರೆ 25,000 25,000 ಅವು ಮಾತ್ರ ಪ್ರಸಾದ ಮಾತ್ರ ಇರ್ತದೆ
ತೀರ್ಥ ಬಾಟ್ಲು ಹಾಂ ತೀರ್ಥೋಗ್ಲ ಅಂಚೆ ಬ್ರಾಹ್ಮಣ ವರ್ಗದಾಗಲಿ ತಯಾರು ಮಾಡ್ಕೊಂಡು ಅಂಚೆ ಅದು ಆಗಲಿ ಒಟ್ಟು ಸಹಿತ ಮಾಡ್ತೇವೆ ಓಕೆ